ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫಸ್ಟ್ ನಿಕುಲರ ಒಂದು ವೆಡ್ಡಿಂಗ್ ಇನ್ವಿಟೇಷನ್ ತುಲೆಗೆ ಎಂಕುಲು ಸಂಡೇ ಮಧ್ಯಾಹ್ನ ಲಂಚ್ಗಂದು ಒಂಜಿ ಕಡೆ ಹೋಟೆಲ್ ದಲ್ಪ ಉಂತಾದಿತ್ತ ವನಸ್ಪುರ ಆಂಡಾವೆ ವೆಜ್ ಉಂಡಿನ ಎಂಕುಲು ವನಸ್ಪುರ ಆದ್ರೆ ಪಿದೈ ಬನ್ನಾಗ ಒಂದೊಂಜಿ ಬ್ಯೂಟಿಫುಲ್ ಇನ್ವಿಟೇಷನ್ ತೂಯೆ ಒಂದೇನಾರ ಪಾಸ್ ಮಲ್ಪುಲೆಗೆ ಪಾಸ್ ಮಲ್ತದು ಇನ್ವಿಟೇಷನ್ ಓದಲೆ ನಿಕ್ಕಲೆಗ್ಲ ತೆಲ್ಕೆ ಬರು ಪೂರ ತಿಂಡಿದ ಉದರುಂಡು ಅಂಚ ಇನಿ ಸಂಡೇ ಮಧ್ಯಾಹ್ನ 12 ಗಂಟೆ ಒಂಜಿ 5-10 ನಿಮಿಷ ಒಪ್ಪುನಾಗೆ ಎಂಕುಲು ಇಲ್ಲು ಬುಡ್ತಾ ದೂರ పోందుల్లా అందు నికుల్ వీడియో కంప్లీట్ అత్తున్నా నికల్ ಗೊತ್ತಾಪುನು. ಸೊ ಜಸ್ಟ್ ಕೀಪ್ ವಾಚಿಂಗ್. ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ. बाबा काय करले ಮೂಲ ದೇವಸ್ಥಾನ ತನಿಷ್ ಬಲ ವಾವ್ ನೈಸ್ ತನಿಷ್ ಇಡೆ ಬಲ ಪಕ್ಕಿಲದ ಸೌಂಡ್ ತುಲಾಗೆ ಏ ಮೂಲ ಇಲ್ಲುಂಡು ಅಲ್ಲ ಇಲ್ಲ ದೇವಸ್ಥಾನ ಅಂಗ್ಲೂ ದೇವಸ್ಥಾನ ಬಲ ತುಲ ಡ್ಯಾಡ್ ಎಂಕುಲ ಅಮೇರಿಕನ್ ಫೈನ್ ಅಕ್ಕುಲ್ಗೆ ಬನ್ನಾಗೆಲ್ಲೇ ಹೋಗಿ ಕಾನತ್ತೂರ್ ಶ್ರೀ ನಾಲ್ವರ್ ದೈವಸ್ಥಾನ. Look at this. ఎదురుపోతాను అమ్మకి ಶೆಕೆ ಕಾರುಡು ಹೇಸಿಡೆ ಕುಲ್ದು ಕುಲ್ದು ಇತ್ತೆ ಒಂಚೂರು ಪಿದೆ ಬತ್ತಿಕೊಳ್ಳೆ ಜೋರು ಬೇಕಾರು ಉಂಟು ಅಲ್ತಂತೂ ಪಿದಾಡಿಯ ಎಂಕುಲ್ ದೂರ ಪೋಯಿನಿಯ ನಿಕಲೆಗೆ ಗೊತ್ತಾಂಡು ಬೊಕ ಇತ್ತೆ ದೂರ ಪೋಂದುಲ್ಲ ಅಂದು ವಿಡಿಯೋ ತೂವೊಂದುಪ್ಪಲೆ ನಿಕಲೆಗೆ ಗೊತ್ತಾಪುಂಡು. ಬಟ್ ಇಂಚನೆ ಟ್ರಾವೆಲ್ ಮಲ್ತೊಂದುಪ್ಪುನಾಗ ಸೈಡ್ ಇಡು ಪೂರ ಕಲರ್ ಫ್ಲವರ್ಸ್ ಆವೆ ಅವೆನ್ ತೂದು ಮಸ್ತ್ ಖುಷಿ ಆವೊಂದಿತ್ತನು. ಸೊ ಫೈನಲಿ ಎಂಕುಲ್ ಒಂಜಿ ಕಡೆ ಜತ್ತದು ಆಪುನು ಕೈ ತಲುಡ್ ತೂಪ ಉಂದೋಪು ಡಿಯರ್ ಪ್ಲಾಸ್ಟಿಕ್ ದ ಲೆಕ್ಕ ಉಂಡು ತೂಲೆಗೆ ಅಂದ ಅವೇ ಅನ್ ಪನ್ನಿ ಅವೇನ್ ತೂಯರ್ನೆ ಬನ್ನಿ ಅನ್ ಲೈಕ್ ಉಂಡ ಆಯ್ತು ಬಿತ್ತುಂಡ ತೋಲ ಅಲ್ಲ ಬಿತ್ತುಂಡಿಯ ಬಿತ್ತುಂಡ ಒಂದು ಬಿತ್ತ ಅತ್ತಿಯ ಬಿತ್ತ ಪ್ಲಾಸ್ಟಿಕ್ ದ ಲೆಕ್ಕ ಉಂಡು ನಮ್ದು ಬಾರ್ ಲೈಕ್ ಉಂಡು ಕೋರಿಪು ಕೋರಿಪು ಅದು ಕೋರಿ ಅದು ಪೊಡ್ಗೆ ಮಂಡೇನ ಬ್ಯೂಟಿಫುಲ್. ಈ ಸರ್ತಿ ಎಂಕುಲ್ ಬೈದಿನಿ ಕೇರಳದ ಒಂಜಿ ದೈವಸ್ಥಾನ ವಿಸಿಟ್ ಮಲ್ತದಾಂಡು ಇತ್ತೆ ಎಂಕುಲ್ ಬೈದಿನ ಒಂಜಿ ಟೆಂಪಲ್ಗ್. ಈ ದೇವಸ್ಥಾನದ ಬಗ್ಗೆ ನಾನು ಆಲ್ರೆಡಿ ಎನ್ನ ಲಾಸ್ಟ್ ವಿಡಿಯೋಡು ಪಂತೆ ಮುಲ್ತ ವಿಶೇಷತೆ ಪೂರ ಮಿಸ್ ಮಲ್ದಿತ್ತಡ ಪೋದು ಚೆಕ್ ಮಲ್ಪುಲೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಎಲ್ಲ ಬೊಡಂಡ ಲಿಂಕ್ ಕೊರ್ದುಪ್ಪೆ ನಿಕುಲ್ ಕೆಬಿ ಕೊರೊಡೆ ಖುಷಿ ಆವು ನಿಕಲೆಗೆ ಈ ದೇವಸ್ಥಾನದ ಬಗ್ಗೆ ಕೇಂಡ ಅಂಚನೆ ಆ ವಿಡಿಯೋಡ್ ಒಂಜಿ ವಿಷಯ ಪನರೆಂಗ್ ಮರತು ಪೋಂಡು ಇತ್ತೆ ಪನ್ಪೆ ಆಣುಲ್ ಇರಾಂಡಲ ಈ ದೇವಸ್ಥಾನಕ್ಕೆ ಬರರೆ ಇತ್ತಂಡ ಬನ್ನಗ ಒಂಜಿ ಪಂಚೆ ಪತೊನ್ ಬಲೆ ಇಜಿಂಡ ಪಂಚೆ ಇಜ್ಜಿಂಡ ದೇವಸ್ಥಾನದೊಲೈ ಬುಟ್ ಪೂಜೆರು ಅಂಚನೆ ಪೊಣ್ಣುಲ್ ಬರರೆ ಇತ್ತಂಡ ನಿಕುಲ್ ಬನ್ನಾಗ ಒಂಜಿ ಸಲ್ವರ್ ಅಥವಾ ಸೀರೆಡ್ ಬಲೆ ವೆಸ್ಟರ್ನ್ ಔಟ್ಫಿಟೆಡ್ ಬತ್ತಂಡ ದೇವಸ್ಥಾನದೊಲೈ ಬುಟ್ ಪೂಜೆರು.
ಮನಸ್ಸಿಗೆ ಮಸ್ತು ಖುಷಿ ಆಂಡ್ ಈ ದೇವಸ್ಥಾನಕ್ಕೆ ಬತ್ತದು ಇತ್ತೆ ಎಂಕುಲು ಆಜಿ ಕಾಲನಾಗ ಕುಡ್ಲದ ಸಾಧಿಪತ್ಯ ಕುಡ್ಲ ಮುಟ್ಟುನಾಗ ವರ್ಂಬರೆ ಆದಿತ್ತನು ಅಂಡ ಇಲ್ಲಿ ಮುಟ್ಟುನಾಗ ಪತೊಂಜಿ ಕಾಲ ಆದಿತ್ತನು ತಾಯಿಗ ನಿಕಲೆ ಗೊತ್ತಾಪುಂಡು ಇತ್ತೆ ಆ ಭಗವತಿ ಕ್ಷೇತ್ರದ ಒಂಚೂರು ಎದುರು ಬಂದಾಗ ನಿಕುಲ್ ತೂ ಒಂದು ಉಲ್ಲರತೆ ಒಂದು ಭಗವತಿ ಕ್ಷೇತ್ರ ತಿಕ್ಕಂಡು ನಮಕ್ ಎಂಕುಲ್ ಕಾರಡೆ ಕುಲ್ಯ ಮೂಜಿ ಜನಲ ಮೇರೊಂಚೂರು ಕಾರಡ್ದು ಜತದು ಬರೀಟೆ ಅಂತ ಒಂದು ಕೈ ಮುಗಿಯರು ದಯಪಂಡ ಗೇಟ್ ದಲ್ಪ ಪೋಪುನು ಅಥವಾ ಗೇಟ್ ಉಲಾಯ್ ಪೋದು ಕೈ ಮುಗಿಯುನು ಪೂರ ಸರಿ ಅತ್ತಂತ ತೋಜುನು ದಯಪಂಡ ನಮಗ್ ಗೊತ್ತು ಜೊತೆ ಉಲಾಯ್ ಪೋವಲ್ಯ ಇಜ್ಜ ಅಂದ್ ಐಗೋಸ್ಕರ ರಿಸ್ಕ್ ಬೊಚ್ಚಿ ಅಂದ ಅಲ್ಪಡೆ ಮನಸ್ಸುಡು ಕೈ ಮುಗಿಯ ನೆಕ್ಸ್ಟ್ ಎಂಕುಲ್ ಬೈದಿನಿ ಕುಡ್ಲದ ಸಮರ್ ಸ್ಯಾನ್ಸ್ಗ್ ಫಾರ್ ಡಿನ್ನರ್. ಸಮ್ಮರ್ ಸ್ಯಾನ್ಸ್ಗೆ ಬರ್ತದೆ ಎಂಕುಲ್ ತಿನ್ನಿ ಅಂಚಿನ ಜಸ್ಟ್ ಕೆಲವೊಂದು ಐಟಮ್ಸ್ ಯಾನ್ ಪೂರಲ ವಿಡಿಯೋ ಮಲ್ತಿಜಿ ನಿಕಲೆಗ್ಲ ಬೋರ್ ಆವು ಬೊಕ್ಕ ಯಾನ್ ಅಂತೂ ರಿಯಲಿ ಎಂಜಾಯ್ ಮಲ್ತೊಂದಿತ್ತೆ ದಯಪಂಡ ಅವ್ರು ಯಾನ್ ಪದ್ಯ ಪನೊಂದಿತ್ತೆ ಇಟ್ ವಾಸ್ ರಿಯಲಿ ಸಿಂಗಿಂಗ್ ವೆಲ್. ಸತ್ಯ ಪನ್ಲೆ ಶೋಕ್ ಪದ್ಯ ಪನೊಂದಿತ್ತಿಜನೆ ಹಿಸ್ ಅ ವೆರಿ ಗುಡ್ ಎಂಟರ್ಟೈನರ್ ಎನ್ನ ಪ್ರಕಾರ ಇತ್ತೆ ಇಂಚ ಆದಿತ್ತನೆ ನಿಕಲ್ನ ಸಂಡೇದ ದಿನ ಎಂಕುಲ್ ಇಂಚ ಟೈಮ್ ಸ್ಪೆಂಡ್ ಮಲ್ತಾ ನಿಕುಲ್ ಇಂಚ ಟೈಮ್ ಸ್ಪೆಂಡ್ ಮಲ್ತಾರು ನಿಕಲ್ನ ಸಂಡೇನೆಂದು ಕಮೆಂಟ್ ಸೆಕ್ಷನ್ ಮರಪಂದೆ ಪನ್ಲೆ. ಸೊ ಆತ ಏನಿತ್ತು ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರಾ ತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋಡು ಪ್ಲೀಸ್ ಮಾತೆಲ್ಲ ಇನ್ನ ವಿಡಿಯೋ ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸಿಗೆ ಶೇರ್ ಮಲ್ಪರೆ ಮರಪೊಚ್ಚಿ ಆ್ಯಂಡ್ ಆಲ್ಸೋ ಸಬ್ಸ್ಕ್ರೈಬ್. ಬಾಯ್.